ಹಾಯ್ ನಮಸ್ಕಾರ ಮಾತರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್. ಸದ್ಯಗಿತ್ತೆ ಒಂದು ಎಂಕು ಓ ದಿನ ಅಂತ ಮಾತ್ರ ನೆನಪಿಜ್ಜಾವೆ ಎಕ್ಸಾಕ್ಟ್ಲಿ. ಮೇ ಬಿ ಫ್ರೈಡೇ ಅಂತ ಓಜಡು ಬೈಯದ ಪೊರ್ತು ತನಿಷಿಗೆ ನಿದ್ರೆ ಬತ್ತನು ಎಂಕಲ್ ಎಡ್ಡಾಣ ಆ್ಯಂಡ್ ಜೆಪ್ಪ ಅದು ಮೆಲ್ಲ ಲೈಟ್ ಆಫ್ ಮಲ್ತದು, ಡೋರ್ ಕ್ಲೋಸ್ ಮಲ್ತದು, ಫ್ಯಾನ್ ಪೂರ ಆನ್ ಮಲ್ತದು, ಮೆಲ್ಲ ಬರೋಂದುಲ್ಲೆ. ಎಸ್, ದ ಟೈಮ್ ಇಸ್ 5:35 ಬಯ್ಯ. ಮಾರ್ನಿಂಗ್ ನಮಸ್ಕಾರ ಮಾತರಿಗಳ. ಇನ್ನು ಮಂಡೇ ಬೈ ದ ವೇ ಮೀನು ಕಲಪ ಒಂದಿತ್ತೈತೆ. ಸೊ ಫೈನಲಿ ರೆಡಿ ಆಂಡು ನಂಗದು ಫ್ರೈ ಆದ ಜಿನ್ನಲ್ಲ ಮಸಾಲ ಕಲಪ ದಿತ್ತೆ ಇತ್ತೆ ಹಚ್ಚಿದ್ದೈತೆ ದೀಪೆ ಒಂಚು 12:30 ದಂಚಿ ಒಂದೇನು ಫ್ರೈ ಮಲ್ಪನ ಅಂದಾಜಿ ಉಂಡು ಬತ್ತೇರು ಗಾಡಿದ ಪೂರ ಬತ್ತೇರ್ತುಲೆ ಇಂಕೊಲ್ ಸಾಕ್ಷಿ ಯಾನಿತ್ತೆ ವೀಡಿಯೋ ಆಫ್ ಮಂತಿದ್ ನಿಕಲಿಗೆ ಎಂಚ ತೋಚ್ಪವನು ಯಾನ್ ವೀಡಿಯೋ ಇತ್ತೆ ಆಫ್ ಮಲ್ಪೆ ಬಂದ್ಪೆ ಅಪ್ಪಗ ಪೂರ ಗಾಡಿ ಸ್ಟಾಪ್ ಆಪುಂಡು. ಓಕೆ, ಕಾಂಡೇ ದಿಂಚಿ ಗಂಟೆ ಮಸ್ತ್ ಲೇಟ್ ಆಂಡು 11:30 ಆಂಡು. ಏನಿತ್ತ ಕುಕ್ಕಿಂಗ್ ಪೂರ ಇತ್ತೆ ಸ್ಟಾರ್ಟ್ ಆವೊಂದುಂಡು ದಾಯಿಗೆ ಪಂಡ ಯಾನ್ ಮುರಾಡಿ ಒಂಚು ವೀಡಿಯೋ ಪಂಡದಿತ್ತೈತೆ ಗ್ಯಾಸ್ದ ಲೀಕೇಜ್ ಪ್ರಾಬ್ಲಮ್ ಆದಿತ್ತು ಸರಿ ಮಲ್ತಿರಂದು ದಿನಾಲ ಒಂಚೂರು ಚೂರೇ ಲೀಕೇಜ್ ಪ್ರಾಬ್ಲಮ್ ಇತ್ತು. ಸೊ ಇನಿ ಕಾಂಡೆ ಲಕ್ಕನಾಗಲ್ಲ ರೆಗ್ಯುಲೇಟರ್ ಆನ್ ಮಲ್ಪನಾಗಲ್ಲ ಅಂಚೆನೆ ಪಿರ ಪ್ರಾಬ್ಲಮ್ ಆಂಡು. ಸೊ ಅಂಚು ಗ್ಯಾಸ್ ಬೇರಿದಕ್ಕೂ ಬೈದಿತ್ತೇಳಿ. ಸೊ ಫೈನಲಿ ಇಟ್ಸ್ ಡನ್. ಒಂದು ಒಂಚು ಥರ ಒಂದು ಘಾಟ್ ಓಕೆ ಫೈನಲಿ ಗ್ಯಾಸ್ದ ಪ್ರಾಬ್ಲಮ್ ಸಾಲ್ವ್ ಮಾಡು. ಸೊ ಆರು ಬಂದೆಟ್ಟ ಇನಿ ಆನ್ ರೆಗ್ಯುಲೇಟ್ರಲ್ಲಿ ಆನ್ ಮಲ್ಪಿಜಿ ಗ್ಯಾಸ್ಲಿ ಆನ್ ಮಲ್ಪಿಜಿ ಆರು ಬತ್ತದೇ ಸರಿ ಮಲ್ಪಡೋರು ಕಾತೊಂತೆ. ಫೈನಲಿ ಯಾರು ಬತ್ತಿರು ಸರಿ ಮಲ್ತು ಕೊರಿಯರು. ಸೊ ಇತ್ತೆ ಒಂಚೊಂಚೆ ಸ್ಲೋಲಿ ಸ್ಟಾರ್ಟ್ ಆವೊಂದುಂಡು ಪಿದಾಯ್ದ ಪೂರ ಬೇಲೆ ಫಿನಿಶ್ ಮಲ್ತದೆ ಕಣಿನಿ ಉಲ್ಟ ಆತದೆ ಏಪಲೆ ಅಟಿಲ್ ಫಸ್ಟ್ ಮಲ್ಪೆ ಬೊಕ್ಕ ಪೂರ ಅಂಚೆ ಸೆಟ್ಟಿಂಗ್ ಗೆಟ್ಟಿಂಗ್ ಪೂರ ಮಲ್ತೊಂದು ಬರ್ಪೆ ಬೊಕ್ಕ ಪೂರ ಪಿದಾಯ್ದ ಪೂರ ಬೊಕ್ಕನೆ ಫಸ್ಟ್ ಕಿಚನ್ ಒಂಜಿ ಅದು ನೋಡಿ ಬೇಗ ಒಂಜಿ ಥರ ಮಲ್ಲ ಕೆಲಸದ ಲೆಕ್ಕ. ಬಟ್ ಇನಿ ಪಿದಾಯ್ದ ಪೂರ ಆತುಡು ಇನಿ ಇತ್ತೆ ಕುಕಿಂಗ್ ಸ್ಟಾರ್ಟ್ ಆವೊಂದುಂಡೆನ ರಡ್ಡುಲ ಒಂಚೆ ದಾಲ ಡಿಫ್ರೆನ್ಸ್ ಜಿಂಚಲ ಮನ್ಪೊಲಿ ಆ್ಯಕ್ಚುಲಿ. ಬಟ್ ಆಂಡಲ್ಲ ಎಂಕದಾದ ನಂಗೆ ಕುಕಿಂಗ್ ಬೇಲೆ ಫಸ್ಟ್ ಆದ ಬಿಡೋಡು ಅಂತ ಫೀಲ್ ಹಾಕೊಂಡು ನೀ ಉಲ್ಟ ಆಗ್ತದೆ ಫಸ್ಟ್ ಟೈಮ್. ಸೊ ನೆನಿತೆ ದೀಪುನು ಬೊಕ್ಕ ಸಾರ್ದಾದ ಮಲ್ಪುನು ತೂಪುನು ಬೊಕ್ಕ ಸಾರು ಮಲ್ಪುನು ಪದ್ರಾಡರೆ ಅನ್ನಕ ಒಂದೇನು ಕೈಪುನು ಬೊಕ್ಕ ತಿಂಪುನು ಎಂಕಲೆಕ್ ಶವರ್ ಮಲ ಬೊಕ್ಕ ಎಗ್ ರೋಲ್ ಉಂಡು ನ್ಯೂ ಇಯರ್ದ ಅನಿ ಕನಸದಿದ್ದ ಅವು ಬಾಕಿ ಉಂಡು. ಸೊ ಅವೇನಿತ್ತೆ ಬೆಚ್ಚ ಮಲ್ತು ತಿನ್ನೋಡು ರಡ್ಡು ಶವರ್ಮ ಒಂಜಿ ಚಿಕನ್ ರೋಲ್ ಉಂಡು ಅವೇನು ಬೆಚ್ಚ ಮಲ್ತು ತಿನ್ನೋಡು ಬೊಕ್ಕದ ದಕ್ಕರೆ ಅಂತೂ ಆಪುಜಿ. ಸೊ ಅವೆಲ್ಲ ಬೆಚ್ಚ ಮಲ್ಕೊಂಡು ಮಧ್ಯಾಹ್ನ ಆರಿ ಒಂತೆ ಕಡಿಮೆ ಪಾಡ್ವೆ. ನನ್ನ ಹಸ್ಬೆಂಡ್ ಖುಷಿಗೆ ಬೊಕ್ಕ ತನಿಷಿಗೆ ರೈಸ್ ಇಷ್ಟ ಮಸ್ತ್ ಆಯ್ನ ಡ್ಯಾಡನ ಲೆಕ್ಕನೆ ಹೋದಲ್ಲೇ ಆಯ್ಲ ಪೋಪಿನ ಅದು ಪಾರ್ಟ್ನರ್ ಎನ್ನ ಫುಡ್ ಆಯಂತೆ ತಿನ್ನೊಂದಿತ್ತೆ ಇತ್ತೈತೆ ರೈಸ್ ಬೋಡು ಪಂಪೆ. ಸೊ ತಿಂಪೆ ಅಂಚದ ಅಲರ್ಜಿ ಬಟ್ ರೈಸ್ ಒಂಚೂರು ಜಾಸ್ತಿ ಐಟಮ್ ಇತ್ತು ಒಲವು ಉಂಡು. ಸೊ ಅಂಚ ತೂಡು ಆಯ್ಲ ರೈಸ್ ಮನ್ಪೆ ಬೊಕ್ಕ ನಮಕ್ ದಾಲ ನಡಪು ನೆಂಚನ ಖೈ ದೇಖಗ ಖೈ. ಸೊ ರಪ ಕಜುಕು ಪೂರ ಮನ್ಸೆ ದಾದ ಅಂತೂಪೆ ಬೊಕ್ಕ ದಿಸ್ ಇಸ್ ತಾರೆದೆಣ್ಣೆ ಬೊಕ್ಕ ಅಪ್ಡೇಟ್ ಕೊಡ್ಪೆ ಅಬೌಟ್ ಮೈ ಸ್ಕಿನ್. ಯಾನು ಇದು ಆಲ್ಮೋಸ್ಟ್ 70% ಇನ್ ಸ್ಕಿನ್ ಪ್ರಾಬ್ಲಮ್ ಒಂಚೂರು ಕಡಿಮೆ ಆತನು ಹೆಂಗೆ ಪನರೆಲ್ಲ ಪೋಳಿಗೆ ಪುಟ್ಪಿರೋ ಹೋದ ಅದರ ಪ್ರಾಬ್ಲಮ್ ಜಾಸ್ತಿ ಆಗ್ಬೋದು. ಪ್ರಾಬ್ಲಮ್ ಪಂಡ ಅಂಚಿನ ಅದು ಸಾರ್ಟ್ ಔಟೇ ಮಲ್ಪರೆ ಅವನಿನ ಅದಲ್ಲ ಬಿಗ್ ಇಶ್ಯೂದಲ್ಲ ಆತಜಿ. ಬಟ್ ಐ ಮೀನ್ ಹಿಂಗೆ ಕಂಚೆ ಪನರೆಲ್ಲ ಪೋಡಿಗೆ ಹಾಕೋದು ಬಟ್ ಸಮ್ಹಾವ್ ಕ್ಯೂರ್ ಆವೊಂದು ಐ ಆಮ್ ಸೋ ಹ್ಯಾಪಿ. ಯಾನು ಆಲ್ಮೋಸ್ಟ್ ಈ ಫೆಬ್ರವರಿಗೆ ಬತ್ತು ನಾವು 1 ಬಿಗ್ ಇಯರ್ ಆಪುಡು ಎಂಕೊ ಬಿಗ್ ಇಯರೇ 1 ಇಯರ್ ಆಪುಡು ಏನ ಒಂದು ಇಶ್ಯೂ ಸ್ಟಾರ್ಟ್ ಆದ. ಸೊ ಐ ಆಮ್ ಸೋ ಹ್ಯಾಪಿ ಆಲ್ಮೋಸ್ಟ್ ಎಂಚನ ಐ ಆಮ್ ಗೆಟಿಂಗ್ ರಿಡ್ ಆಫ್ ಇಟ್. ತುಕ ಫ್ಯೂಚರ್ ನಾನು ಕಂಪ್ಲೀಟ್ಲಿ ಪೋಯ್ ಬೊಕ್ಕ ಆ್ಯಂಡ್ ಪನ್ಪೆ ಯು ಕೀಪ್ ವೇಟಿಂಗ್ ಬೊಕ್ಕ ಆತೆ ಯಾನಿತ್ತೆ ಬೇಗ ಕಜುಪುದ ಕತೆ ದಾದ ಅಂತ ಉಪ್ಪಾವೆ ಆ್ಯಂಡ್ ಪಾತಿರೋ ನಿತ್ತಿನ ನಾ ಕಜು ಪಾಪುಜಿ ಇನ್ನ ಸ್ಕಿನ್ ಇಶ್ಯೂಸ್ಗೆ ಮಸ್ತ್ ಹೆಲ್ಪ್ ಮಂತದಿನಂಚಿನ ಒಂಜೆಟಿ ಕೊಕೊನೆಟ್ ಆಯಿಲ್. ಐ ಟೆಲ್ ಯು ಹೌ ಕೊಕೊನೆಟ್ ಆಯಿಲಿಂಗ್ ಹೆಲ್ಪ್ ಮಲ್ದಿನ. ಸೊ ಎನಿ ಟೈಮ್ ಇನ್ ಮೈ ರೂಮ್ ಕೊಕೊನೆಟ್ ಆಯಿಲ್ ಉಪ್ಪುಡು ಒಂಜಿ ಕ್ಲೀವ್ ಕೊಡಿ.
Again, a cleaning motivation video enku feel aanu inila yanonji cleaning motivation the video malpuvendu nikulite bedsheet tuondullaru murani the cleaning motivation the video du nikul yellow color bedspread tuyarate and ini unen tuondullaru daypana yanu bedspread change malte every 10 days ಅಥವಾ at least 15 days gonji sala nama cot the bedspread and change manpodu enkantu every time yan bedspread change malti bokka room da enk dadana onji tara wow so refreshing and feel apudu ಸೊ ಇತ್ತೆ ಬೆಡ್ಶೀಟ್ ಚೇಂಜ್ ಆಗ್ಬೇಕು ಹೆಂಗೆ ಅಂಚೆನೇ ಫೀಲ್ ಆಗೋದು ಇಟ್ಸ್ ಸೋ ರಿಫ್ರೆಶಿಂಗ್ ಒಂಜಿ ಥರ ರಿಲ್ಯಾಕ್ಸ್ ಆಪುಂಡು ಹೆಂಗೆ ಫೈನಲಿ ಬೆಡ್ ಸ್ಪ್ರೆಡ್ ಚೇಂಜ್ ಆಂಡತ್ತ ಅಂದು ಸೊ ನಿಕಲಿಗೆ ಕೆಲವೇರು ಒಂಜಿ ಮಂತ್ ಗೊರ 2 months ಗೊರ ಪೂರ ಚೇಂಜ್ ಮಲ್ಪೇರು ಅಂಚ ಮಲ್ಪುಚ್ ಇಟ್ಸ್ ನಾಟ್ ಗುಡ್ ಸೊ ಎವ್ರಿ 10 at least 15 days ಒಂಜಿ ಸಲ ಅಂಡಲ್ಲ ಬೆಡ್ ಸ್ಪ್ರೆಡ್ ಚೇಂಜ್ ಮನ್ಪುಲೆ ಸೊ ಇತ್ತೆ ಕ್ಲೀನಿಂಗ್ ಮೋಟಿವೇಶನ್ ಬನ್ನಿ ಬೊಕ್ಕ ಯಾನ್ ಕ್ಲೀನಿಂಗ್ ಮೋಟಿವೇಶನ್ ಕೊರೋಡತೆ ಸೊ ಅಂಚಾದು ಎವ್ರಿ ಡೇ ಮಾತ ಲೇಡೀಸ್ ನಕಲೆಗ್ಲ ಕಿಚನ್ ಕ್ಲೀನಿಂಗ್ ಅಂತೂ ಕಂಪಲ್ಸರಿ ಉಂದೇ ಉಂಡು ಸೊ ಅಂಚ ಯಾನಿತ್ತೆ ಕಿಚನ್ ಪೂರ ಕ್ಲೀನ್ ಮಂತೊಂದುಲ್ಲೆ ಯಾನ್ ಎವ್ರಿ ಡೇ ಎಂಚ ಕಿಚನ್ ಕ್ಲೀನ್ ಮಲ್ಪೆ ಅಂದ್ರೆ ನಿಕಲ್ ನೋಟು ಶೇರ್ ಮಂತೊಂದುಲ್ಲೆ ನಮ್ಮ ಏತ್ ಕಿಚನ್ಗೆ ಎಂಟ್ರಿ ಕೊರ್ಪುಜ ಇನಿ ಕಿಚನ್ ಯಾನ್ ಕುಕಿಂಗ್ ಲ ಮನ್ಪುಜಿ ದಾಲ ಮಲ್ಪುಜಿ ಅಂದೆ ಉಂಡಲ್ಲ ಕಿಚನ್ಗೆ ಒಂಜಿ ಎಂಟ್ರಿ ಕೊರೋಡೆ ಅಲ್ಪ ಒಂಜಿ ರಡ್ಡು ಬಾಜನ ಅಂಡಲ ಬೂರುಂಡೆ ದಾದ ಅಂಡಲ ಚಲ್ಲುಂಡೆ ಅಟಿಲ್ ಮಲ್ತು ಜಿಂಡಲ ಇಲ್ಲಡಿತ್ತಿನ ಸ್ನ್ಯಾಕ್ಸ್ ಅವ್ವ ಒಂದು ದದಾಂಡಲ ತಿಂದು ಒಂಜಿ ಚೂರು ಅಂಡಲ ಚಲ್ಲುಂಡತೆ ಸೊ ಅಂಚ ನಮ್ಮ ಕಿಚನ್ ಒಂಜಿ ಕ್ಲೀನ್ ಮಲ್ಪೊಡೆ ಆಪುಂಡು ಸೊ ಯಾನ್ ಎಂಚ ಕ್ಲೀನ್ ಮನ್ಪೆ ಪಂಡ ಇತ್ತೆ ಪ್ಲೇನ್ ಒಂಜಿ ನಾರ್ಮಲ್ ಆದೋರ ಈ ಕಿಚನ್ ಮಿತ್ತು ಉಂದೆಟ್ಟಿತ್ತಿನ ಪೂರ ಕಜಾವ್ಲೆನ್ ತಿರ್ತು ಪಾಡೊಂದುಲೆ ಅವ ಆಯ್ಬೊಕ್ಕ ನೆಕ್ಸ್ಟ್ ಆದ ಮಲ್ಪೆ ಗೊತ್ತುನೆ ಯಾನೊಂಜಿ ಒವಾಂಡಲ ತೋಪುಡ ಅಥವಾ ಬಕೆಟ್ಡ ಇನಿ ಯಾನು ಜಸ್ಟ್ ಒಂಜಿ ಅಲ್ಪನೆ ಇತ್ತಿನ ಒಂಜಿ ತೋಪುದೆತ್ತೊಂದೆ ಐಕ್ ಕೆಲವರ ಡಿಟರ್ಜೆಂಟ್ ಪಾಡ್ವೆ ಕೆಲವರ ಡೆಟಾಲ್ ಪಾಡ್ವೆ ಕೆಲವರ ಬಾಜಂದೆಕ್ಕುನ ವಿಮ್ದ ಲಿಕ್ವಿಡ್ ಪಾಡ್ವೆ ನೀವು ವಿಮ್ ಲಿಕ್ವಿಡ್ಲ ಪಾಡಿ ಬೊಕ್ಕ ಹ್ಯಾಂಡ್ ವಾಶ್ ಅಲ್ಪ ಒಂಜಿ ದೀದುಪ್ವೆ ಕಿಚನ್ ಹಿಡ್ದು ಆಯ್ಪಣ ಯಾನ್ ಮಸ್ತ್ ಸಲ ಕೈದೆಕ್ಕುವೆನ ಎವ್ರಿ ಟೈಮ್ ಕಿಚನ್ ಒಂಜಿ ಕಿಚನ್ಗೆ ಹೋದೊಂಜಿ ಲೋಟನ ಚಮಚನ ಅದಾದ ಮುಟ್ಟರೆ ಐತನಲ್ಲ ಯಾನವರ ಕೈದೆಕ್ಕುವೆ ಅವೇನ ಅಭ್ಯಾಸ ಸೊ ಅಂಚಾದ ರಡ್ಡು ಲಿಕ್ವಿಡ್ಲ ಪಾಡ್ದು ತೋಪುಡು ಸೊ ಇಂಚ ಕ್ಲೀನ್ ಮಲ್ತೊಂದುಲ್ಲೆ ಯಾನ್ ದಾಯ್ ಪಂಡ ನಮ್ಮ ಎವ್ರಿ ಟೈಮ್ ಈ ವೆಜಿಟೇಬಲ್ ಕಟರನ್ ಕಂತದು ವೆಜಿಟೇಬಲ್ಸ್ ಕಟ್ ಮಲ್ಪುನು ಫ್ರೂಟ್ಸ್ ಕಟ್ ಮಲ್ಪುನು ಆ ಒಂದಿನ ಬೆಲೆ ಕೆಲವರ ಫ್ರೂಟ್ಸ್ ಕಟ್ ಮಲ್ಪುನಾಗ ಅರ್ಜೆಂಟೆಡ್ ಅಲ್ಪನೆ ಕಟ್ ಮಂತು ಬಿಡ್ಪೆ ಯಾನ್ ಸೊ ಅಂಚಾದ ಅಲ್ಪ ಒಂಜಿ ಕ್ಲೀನ್ ಉಪ್ಪುನ ಮಸ್ತ್ ಮಸ್ತ್ ಇಂಪಾರ್ಟೆಂಟ್ ಸೊ ಅಂಚಾದ ಜರ್ಮ್ಸ್ ಇತ್ತಿನ ಸೈ ಹೊಡತೆ ಸೊ ಅಂಚಾದ ದಾದಾಂಡಲ ಲಿಕ್ವಿಡ್ ಪಾಡ್ದು ಕ್ಲೀನ್ ಮಲ್ಪೊಡೆ ಆಪುಂಡು ಕಂಪಲ್ಸರಿ ಸೊ ದಿಸ್ ಇಸ್ ಮೈ ಡೈಲಿ ರೊಟೀನ್ ನೇಟ್ ದಾಲ ಚೇಂಜಸ್ ಉಪ್ಪುಜಿ ಯಾನ್ ಇಂಚೆನೆ ಕ್ಲೀನ್ ಮನ್ ಫೇಪಲ ನನಲ ಕೆಲವಾತುಂಡು ಕ್ಲೀನಿಂಗ್ ಕಿಚನ್ ದುಲೈ ಬಟ್ ಇನಿ ಸದ್ಯಾಗ ಯಾನ್ ಈತೆನ್ನ ತುಚ್ಪಾಯೆ ಸೊ ಇತ್ತೆ ಅಟಿಲ್ ಪೂರ ಆಯ್ಬೊಕ್ಕ ಸ್ಟವ್ ಏನ್ ಚಪ್ಪುಂಡು ನಿಕಲೆ ಗೊತ್ತು ಬಿಡತೆ ಚಾ ಚಲ್ಲದುಪ್ಪುಂಡು ಪೇ ಚಲ್ಲದುಪ್ಪುಂಡು ಈ ಕುಕ್ಕರ್ ಅಂತೂ ವಿಸಿಲ್ ಆನಾಗ ಒಂಜಿ ಚೂರು ಅಂಡಲ ದಾದಾಂಡಲ ಚಲ್ಲದುಪ್ಪುಂಡು ಸೊ ಅಂಚಾದ್ ಸ್ಟವ್ ದೆಕ್ಕುನಲ ಮಸ್ತ್ ಇಂಪಾರ್ಟೆಂಟ್ ಕೆಲವರ ಪನ್ಪೇರು ಕೆಲವದ ವೀಡಿಯೋಸ್ ಟು ಯಾಂತೂತೆ ದಿನಾಲ ಸೋಪ್ ಪೂರ ಪಾಡ್ದು ಸ್ಟವ್ ಪೂರ ದೆಕ್ಕರೆ ಬೆಲ್ಲಿ ಅಂತ ಪನ್ಪೇರು ಬಟ್ ಚಲ್ಲುದುಪ್ಪುನ ಅಂತೂ ತೂವರೆ ಆಪುಜಿ ಸೊ ಅಂಚಾದ ಸ್ಟವ್ ಕ್ಲೀನ್ ಮಂತೊಂದುಲ್ಲೆ ಯಾನತ್ತೆ ಸೊ ಇನ್ನಿತ ಕ್ಲೀನಿಂಗ್ ಮೋಟಿವೇಶನ್ ವೀಡಿಯೋ ನಿಕಲಿಗೆ ಮಾತಿರೆಗ್ಲು ಖುಷಿ ಆಪುಂಡು ಅಂದೆನ್ವೆ ಎಂಜಾಯ್ ಮನ್ಪುಲೆ ಮ್ಯೂಸಿಕ್ ದೆಟ್ಟು ಓಕೆನಾ.
ಆಲ್ ರೈಟ್ ಇನಿತ ಇನ್ನು ಕ್ಲೀನಿಂಗ್ ಮೋಟಿವೇಶನ್ ವಿಡಿಯೋ ತೋದು ಚೂರಾಂಡಲ ಮೋಟಿವೇಶನ್ ತಿಕ್ಕಂಡು ಒಂದೇನ್ವೆ ಸದ್ಯಗೆ ಎಂಕುಲಿತ್ತೆ ಕುಡ್ಲದಕ್ಕುಲಂತೂ ರಪ್ಪ ಗೆಸ್ ಮಲ್ತದು ಬರತ್ತೆ ಒಂದು ಹಂಪನ್ ಕಟ್ಟೆ ಎಂದು ಎಸ್ ಬೈ ಆನಾಗ ಎಂಕುಲ್ ಹಂಪನ್ ಕಟ್ಟೆಗೆ ಬೈದ ಟೇಲರ್ ನಡೆ ಪೋಯರೈತುಂಡು ಒಂಜಿ ಡ್ರೆಸ್ ಸ್ಟಿಚ್ ಕೊರರೈತುಂಡು ಬೊಕ್ಕೊಂಜಿ ಬ್ಲೌಸ್ ಪೊಲ್ಲಾರೈತುಂಡು ಸೀರೆಗೂ ಸೊ ಅಂಚಾದು ಹಂಪನ್ ಕಟ್ಟೆಗೆ ಬೈದ ಐತೊಟ್ಟಿಗೆ ಕೆಲವೊಂಜಿ ಎಲೆಯೋ ಶಾಪಿಂಗ್ ಇತ್ತುಂಡು ಸೊ ರೈಟ್ ನೌ ವಿ ಆರ್ ಇನ್ ಹಂಪನ್ ಕಟ್ಟೆ Manga? I'm not monkey. You are? Huh? I'm not monkey. I'm food. ಸದ್ಯಗಿತ್ತೆ ಅಂಕಲ್ನ ಪೂರ ಎಲ್ಲೆಲ್ಲಿಯೋ ಶಾಪಿಂಗ್ ಎಂಡ್ ಆಂಡ್ ಲಾಸ್ಟ್ ಇಟ್ ಬಿದರ್ನ ಕೊಂಚೂರು ತರಕಾರಿ ಇಲ್ಲ ಬೊಕ್ಕೊಂಚೂರು ಪೂಲ್ ಅದೇ ತಂದು ಇಲ್ಲದಂಚಿ ಸಾದಿಪತ್ಯ ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ ಯಾನಿಕಲೆಗ್ ತಿಕ್ಕು ಆಯ್ನಾತ್ ಬೇಗ ಬೊಕ್ಕೊಂಚಿ ಪೊಸತಾಯಿನ ವೀಡಿಯೋಡು ಏನೇನ ಪೇಪಲ್ ಒಪ್ಪಾಡ್ ನಿಕಲೆಗ್ ನನ್ನ ಮಿತ್ತು ಪಾಡು ನಂಚಿನ ಪೂರ ವೀಡಿಯೋಸ್ನೆಲ್ಲ ಇಂಚಿನ ಮಿಸ್ ಮಲ್ಪಂದಿತ್ತು ಒಂದು ಪ್ಲೇ ಶೇರ್ ಮಲ್ತೊಂದು ಪ್ಲೇ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಲಾಟ್ಸ್ ಆಫ್ ಲವ್ ಬಾಯ್